ಚಿನ್ನು ಬೆಲೆ ಅಕ್ಕ ಒಳ್ಳೆದು ಅಕ್ಕ 4 ಸತಿ ವೈದಿ ವಿಡಿಯೋ ಮುಗಿಪರ ದುಂಬು ಎಂಕ್ಲೊಂಜಿ ಕೇಸ್ ಬಾಗುಂಡು ಅವಳು ಎಷ್ಟು ಬಿತ್ತಿ ಮತ್ತೆ ಪುರಲ್ಲ ಟೀಮ್ಗ್ ಪ್ರೈಸ್ ಬದಿತ್ತು ನಮಸ್ಕಾರ ನಮ್ಮೆ ಚಿನ್ನ ಬಿಚ್ಚ ವಚಿಂದೆ ಬಲೆ guys ನಮ್ಮ ಲೈಫ್ ಆಫ್ ತುಳಾಸ್ ಚಾನೆಲ್ ಗೆ ಮಾಚರಿಗೆಲ್ಲ ಸ್ವಾಗತ. ಇನಿ ಒಂಜಿ ಯಾನ್ ಏಪರ್ದಿಂಚ ಮನ್ಪೊಡೊಂದಿತ್ತಿನ ಒಂಜಿ ವಿಡಿಯೋ ನಿನಿ ಮಲ್ತೊಂದಿಲ್ಲ ಮುರನಿ ಒಂಜಿ ಯಾನ್ ಇಲ್ಲೊಕ್ಕೆಲ್ಲ ವಿಡಿಯೋನ ಅಪ್ಲೋಡ್ ಮಲ್ತದಿತ್ತೆ. ಅವ್ ಏರ್ನ ಬಂದ ನಾಗೇಶ್ ಅಂಕಲ್ ಅಂಡ್ ಫ್ಯಾಮಿಲಿ ಎದುರು ನಾಗೇಶ್ ಅಂಕಲ್ ಅಂಡ್ ಫ್ಯಾಮಿಲಿ ಮೊಕ್ಕಲ್ನ ಮುರನಿ ಇಲ್ಲೊಕ್ಕೆಲ್ಲ ಅಂಡ್ ಅಂಚ ಎಂಕ್ಲೆಗೊಂಜಿ ಬಾರಿ ಗೌಜಿದ ಎಂಗ್ಲಗಂಜಿ ಬಾರಿ ಗೌಜಿದ ಫಂಕ್ಷನ್ ಅಂದೆ ಪನಲ್ಲಿ ಅಂಚ ಯಾನ್ ವಿಡಿಯೋ ಆಲ್ರೆಡಿ ಅಪ್ಲೋಡ್ ಮಲ್ತದ ನಿಕಲ್ ತೂತು ಜರ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಯಾನ್ ಲಿಂಕ್ ಬಾರ್ದಿಪ್ಪೆ ಪೋದು ತೂಲೆ ಅಂಚ ಅವು ಟೈಮ್ ಉಂಡತೆ ಮಸ್ತ್ ಜನ ಕೇಳಿತ್ತೀರು ಎಂಕ್ಲೆಗೊರ ಇಲ್ಲದ ಹೋಮ್ ಟೂರ್ ಮಂತ್ಲೆ ದಾಯಪಂಡ ಎಂಕ್ಲೆಗ್ಲೆ ಇಲ್ಲು ಕಟ್ಟುನ ಪ್ಲಾನ್ ಇತ್ತಂದ ಅವೆತ್ತದಲ್ಲ ರೆಫರೆನ್ಸ್ ಎಂಕ್ಲೆ ತಿಕ್ಕು ಪಂಡದು ಅವಕ್ಕೋಸ್ಕರ ಇನಿ ಯಾನ್ ಮುಲ್ಪದ ಹೋಮ್ ಟೂರ್ ಮಲ್ಪರ ಬೈದೆ ಅಂಚ ಮತ್ತೆ ಹೋಮ್ ಟೂರ್ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ ಆಂಟಿ ನಿಕಲ್ ಮಾತ ಸೇರಿದೆ ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲೆ ನಿಲ್ಲದಲ್ಲ ಲೆಪ್ಪಡೆ ಬೆಲೆ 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 ಮಾತೇರನ್ನ ಇಲ್ಲದ ಬೆಲೆ ಚಿನ್ನು ಬೆಲೆ ಅಕ್ಕ ಒಳ್ಳೆದು ಅಕ್ಕ 4 ಸತಿ ವೈದಿ ಮಾತೆಲ್ಲ ಬೆಲೆ ಇಲ್ಲದಲ್ಲ ಬೆಲೆ ಅಂದ್ರೆ ನಮ್ಮತ್ತೆ ಇಲ್ಲಂತ ತೂಕ ಫಸ್ಟ್ ಕಂಪ್ಲೀಟ್ ಆದ ಫುಲ್ ಇಲ್ಲಂತ ತೂಕ ಅಂಚಂದೆ ಫಸ್ಟ್ ಯಾನ್ ಫಸ್ಟ್ ಇಲ್ಲದ ಪುದರ್ ಪಂತ ಮಸ್ತ್ ಸ್ಪೆಷಲ್ ಉಂಡು ಪುದರ್ ಪಂಚಾಮೃತ ಪಂಡದು ಅಂಕಲ್ ಪಲ್ಲೆ ದಾಯ ಪುದರ್ ದೀಪಿನ್ ಪಂಚಾಮೃತ ಪಂಡ ಎಂಗ್ ಅಯ್ಯಪ್ಪ ಸ್ವಾಮಿನ ಒಂದು ಪುದಾರ್ ಬೋರ್ಡ್ ಇತ್ತದು ಅಂಚ ಅಯ್ಯಪ್ಪ ಸ್ವಾಮಿನ ಪುದಾರ್ ಸಾಧಾರಣ ಜನಗಳು ಕೂಡ ದೀತೀರು ಮಾತ ಪುದಾರ್ಲ ದೀದ ಹಾಕಂಡು ಅಂಚ ಲಾಸ್ಟ್ ಈ ಪುದಾರ್ ನಾಡನ್ನು ಕೊಂಡಾಗ ಇಂಬೆ ಕಿಸಾನ್ ಫಂಡೆ ಪಂಚಾಮ್ ಎನ್ನ ಮಗೆ ಆ ಮಾತಿರಗ್ಲಿ ಗೊತ್ತಲ್ಲ ಮಗ ನಿಮ್ಗೆ ಗೊತ್ತಿಪ್ಪು ಮಗೆ ಪಂಚಾಮೃತ ಅಯ್ಯಪ್ಪಗಲ ಹಾಕೊಂಡು ಬೊಕ್ಕ ಮಾತ ದೇವರಿಗೆಲ್ಲ ಪಂಚಾಮೃತ ಇಷ್ಟವಾಯಿನ ಒಂಜಿ ಇಂದು ಪ್ರಸಾದ ಅಂಚ ಪಂಡದು ಅಭಿಷೇಕ ಪಂಚಾಮೃತ ಅಭಿಷೇಕ ಮಾಡೋದು ನಮ್ಮ ಮನ್ಪ ಅಂತೂ ಅವು ಅಯ್ಯಪ್ಪಗ ಬಾರಿ ಮುಖ್ಯವಾಯಿನ ಒಂಜಿ ಸೊತ್ತವು ಅಯ್ಯಪ್ಪನ ಪಡಿ ಪೂಜೆನಾಗ ಪಂಚಾಮೃತ ಮಲ್ಪುವ ಅವು ಐಕ್ ಬಗೆ ಬಗೆ ಅಮೃತ ಫಲವಸ್ತು ಮತ ಪಾಡ್ದು ಬೊಕ್ಕ ತುಪ್ಪ ಕರ್ಮು ಪೂರ ಪಾಡ್ದ ಏನ್ ಮಲ್ಪನು ಅವೇನು ಅವಿ ಅಯ್ಯಪ್ಪನ ಪೂಜೆಗೆ ಬತ್ತಿನಕ್ಕಲು ಆ ಪ್ರಸಾದದಿಂದ ಕಾತುಕೊಂಡು ಆ ಪಂಚಾಮೃತ ಪಂಡದು ಅವು ಆತು ಒಂದು ವಿಶೇಷ ಅದಕ್ಕೋಸ್ಕರ ಆ ಪುದಾರ್ನಿಗಳು ಪಂಚಾಮೃತ ಮಲ್ಪಿನ ಪುದಾರ್ ದೀನಿ ಇಲ್ಲ ಅಂಜತೆ ಇಲ್ಲದ ಪುದರ್ ತುಯ್ಯರತೆ ಮಸ್ತ್ ಶೋಕೊಂಡು ಪೋಲೆ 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 ರಾಮಿಟ್ ಬಲ್ಲೆ ಅಲ್ಪ ಫಸ್ಟ್ ಇಲ್ಲದಲ್ಲ ಪೋಯಿ ಇಲ್ಲದಲ್ಲ ಬರ್ಕ ಬಲೆ ಮಾಡ್ತಿರ್ಲ
sipu ಇತ್ತ ನಮ್ಮ ಇಲ್ಲದಲ್ಲ ಹೋಗುವತೆ ಅಪ್ಪಗ ನಮ್ಮ ಚೂರು ದುಂಬು ಬರ್ತಂಡ ನೆಟೆ ದೇವರನ ಮಂಟಪ ಉಂಡು ಮರಾಠ ಮಾಡ್ತೀನ ದೇವರ ಮಂಟಪ ದೇವರ ಮಂಟಪ ಹೊರಗಳು ಸಿಮೆಂಟ್ ಮಾಡ್ಕೊಂಡು ಪೂರ ಪ್ಲಾನ್ ಪಾಪಿತ್ತ ಕೆನ್ನ ಮನಸ್ಸಿಗೆ ತೋರಿಸಿದ್ದು ಮರತ್ತನೆ ಮಾಡ್ಕೊಂಡು ಬಂದದ್ದು ಅಂಚ ಮರತ್ತನೆ ಮಾಡ್ತೀವಿ ಐದು ಒಂಜಿ ಕಟೀಲು ದೇವರನ ಪಟ ಒಂಜಿ ಇಂದು ಗಣಪತಿನ ಪಟ ಕೈಕಂಬಡು ಮೂರ್ತಿದ ಪಟವು ಇದು ಸತ್ಯನಾರಾಯಣ ಪೂಜೆ ದಿನ ಪಟ ಅವು ಗಣಪತಿದ ಬಣ್ಣ ಸಾರ್ವಜನಿಕ ಗಣಪತಿಗೆ ಕೈಕಂಬಡು ದೀಪ ಇರತ್ತ ಆಯ್ತ ಪಟ ನಮ್ಮಲ್ಲಿ ನಮ್ಮ ಸಬ್ಸ್ಕ್ರೈಬರ್ ಮತ್ತೆ ಮಸ್ತ್ ಜನ ಪಂದಿರ್ತೀರ ನಿಖಿಲ್ ಕೂಡ ದುಂಬುದನೆ ಟೀಮ್ ಕನ್ನಲೆ ಎಂಕ್ಲೆ ಎದುರು ಪಂಡದು ಅಂಚ ಇನಿ ಯಾನ್ ನಮ್ಮ ಫ್ರೇಮ್ ಫುಲ್ ಆಂಡ್ ಪಂಡದು ಎನ್ನೊಂದಿಲ್ಲ ಇತ್ತೆ ಉಂಡತೆ ಇಂಚಿ ಬತ್ತಂಡ ನೆಟೆ ಕಿಶನ್ದು ಬೊಕ್ಕ ಅಂಕಲೆಗೆ ತಿಕ್ಕಿದಿನ ಮಾತ ಮೊಮೆಂಟೋ ಮಾತ ಉಂಡು ಅಂಚ ಅಂಕಲೆಗೆ ಸಾಂಗಡ್ ಮಾತ ತಿಕ್ಕಿದಿನ ಅಂಕಲ್ ಆರ್ಕೆಸ್ಟ್ರಾ ಪೋಪೇರು ಬೊಕ್ಕದಾದ ಗೊತ್ತಿದೆ ನಮ್ಮ ಪುರದ ಜಾತ್ರೆದ ಲಾಸ್ಟ್ ದ ಆರಡದಾನಿ ಅಂಕಲ್ ಆರ್ಕೆಸ್ಟ್ರಾ ಉಂಡು ಅಂಚ ಅವೇಟು ಮಾತ ತಿಕ್ಕಿದಿನ ಮೊಮೆಂಟೋದು ಮಾತ ಮಿತ್ತಿದ್ದೀರು ಅಂಚೆನೆ ಅಂಕಲ್ ಮದಿಯೂರಿಗೆ ನಮ್ಮ ಪುರದ ಎಂಚಿನ ಅಪ್ಪೆ ಪಿಲ್ಲಿ ಬಲ ಅಪ್ಪ ಪಿಲಿ ಬೊಕ್ಕ ಐದು ದುಂಬು ದುಂಬುದ ಅದೇ ದುಂಬುದ ಬಿಳಿ ಎಂಚೆತ್ತು ನನ್ನಲ್ಲಿ ಅಂಚನೆ ಪಿಲಿನಲಿಕೆಡ್ ಮಕ್ಕಳಿಗೆ ನಮ್ಮ ಪುರದ ಟೀಮ್ಗೆ ಪ್ರೈಸ್ ಬತ್ತಿತ್ತು ನಾವೆತ್ತ ಒಂಜಿದೆ ಎಲ್ಲಿಯ ಮೊಮೆಂಟ್ ಮೂರುಂಡು ಮಸ್ತ್ ಕ್ಯೂಟ್ ಉಂಡು ನಮ್ಮ ಒಂದು ಪಿಲಿತ ಮಂಡ್ಯದ ಒಂಜಿ ಎಂಚಿನ ಒಂದು ಮೊಮೆಂಟ್ ಕೊಡ್ತೇರು ಅವರ ಝೂಮ್ ಮಾಡ್ತಲ್ಲ ಮಿಥುನ್ ರೈ ಕಂಡಕ್ಟ್ ಮಾಡ್ತಿದ್ದಿನ ಪಿಲಿನಲಿಕೆದ ಅವನು ಒಪ್ಪ ನಾವು ಪಿಲಿತ ಪೂರ ಎನ್ನನೆ ಪಿಲಿತ ಪುಲ್ಲಿ ಗಣ್ಯನೇ ತುಂಡಿಗೆ ಮಸ್ತ್ ಅಟ್ರಾಕ್ಟಿವ್ ಲೈಟ್ ಉಂಡು ಮುರಣಿ ಇಲ್ಲ ಕೆಲವತ್ತಿನ ಗೊಬ್ಬರ ಫಸ್ಟ್ ನೆನೆದು ಒಂದಿತ್ತಿ ಅದೇ ಕೋರಿದ ಕಟ್ಕೊಂಡು ಅಂಚೆನೆ ಮುಲ್ಪ ಕಿಚನ್ ನೆಟೆ ಮಾತ ಶೋಕ್ ಸೆಟ್ಟಿಂಗ್ ಮಂದೆ ಮಿತ್ತು ಮಾತಾದೆ ಐಟಮ್ಸ್ ಮಾತಾದೆ ಈಗ ಮಿತ್ತು ಮಾತ ವೆಂಚನಾಂತನಿ ಕಬೋರ್ಡ್ ಕಬೋರ್ಡ್ ಅಲ್ಲಿ ಐತಲ ಬೀಡಿ ಆಗ್ತದೆ ಮಿನ್ನಲ್ ಬೈತದ ಬೆಂಚ ಅಂಚನೆ ನಮ್ಮ ಕಿಚನ್ ದಿಂಚಿ ಬರ್ಕ ಅಂಕಲ್ ಅಕ್ಲ ರೂಮಾ ಅಂದು ಅಂಕಲ್ ಆಂಟಿನ ರೂಮ್ಗೆ ಮಸ್ತ್ ಶೋಕ್ ಮಾಡ್ದೆ ಲೈಟಿಂಗ್ಸ್ ಕೃಷ್ಣಂತುಲ್ಲ ಕಿಶಾನ್ ಕೃಷ್ಣ ನಾ ಕುರ್ಕುರ್ ಮಾಮಿ ಕೂಡ ಅದಕ್ಕೆ ಜೋಕಾರ್ ಫ್ಯಾನ್ಸಿ ಡ್ರೆಸ್ ಮಾಡಿ ಫಸ್ಟ್ ಲೈಟ್ ಕ್ಲಿಯರ್ ಅತ್ತೆ ಅಂಚೆನಿತ ಮುಲ್ಕೊಂಜಿ ಮಸ್ತ್ ಅಟ್ರಾಕ್ಟಿವ್ ಆಯ್ತು ಲೈಟ್ ಉಂಡು ಇಂಚ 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 ಬರ್ತದೆ ಇಂಚ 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 ರೌಂಡ್ ಬರ್ತದೆ ನಮ್ಮೂರಲ್ಲಿ ಗೊಂಬೆ ನೇ ಮೊನ್ನೆ ಫ್ಯಾನ್ಸ್ ಇಲ್ಲ ಬೇರೆ ಉಂಡು ಇಂಚ ಬಂದ ಲೈಟ್ ಬರೋದಿತ್ತು ಲೈಟ್ ಅವು ತೆಗೆದು ಇಲ್ಲ ಕೆಲ ಪಕ್ಕ ಲೈಟ್ ಬರೋದಿತ್ತು
ಮುಕುಲ್ ರಾಜನ ಬಂಜೆ ಇತ್ತು ಇತ್ತ ಉಂಟಂತೆ ಮಿತ್ತ ಫ್ಲೋರ್ಡು ರಡ್ಡ್ ರೂಮ್ ಉಂಡು ಐಕೆ ಅಂತ ಫಸ್ಟ್ ಗಣ್ಯನ ರೂಮ್ ತೋಪಾವ ಇಯ ತಚ್ಪಾಪು ದಾಯಿ ಇತ್ತ ಉಂಟಂತೆ ಯಾನ ಕಿಶನ್ ರೂಮ್ ತೋಪಾವ ಕಿಶನ್ ರೂಮ್ ತೋಪಾವ ಗೌಡನ ರೂಮ್ ಗೌಡನ ರೂಮ್ ಕಿಶನ್ ರೂಮ್ ಚೂರು ಇಂಟೀರಿಯರ್ ಮಾತ್ರ ಜಾಸ್ತಿ ಮಾಡಿದೆ ಅದು ಕಂಡು ಮನ್ಪಾರಿ ಎಂಗ್ಲೆ ಗೊತ್ತಿದ್ಯಲ್ಲ ಟ್ರೈ ಮಾಡುಂಡು ಕಿಶನ್ ಎಂಗ್ಲೆ ಗೊತ್ತಿದ್ಯಲ್ಲ ಗೊತ್ತಿತ್ತು ಜಾ ಎಷ್ಟು ಬಿಟ್ಟಿಂಗ್ ಊರ ಕೆಲವು ಉಂಟು ಅವ್ರು ವಾಲ್ ಪೇಪರ್ ಅವರು ವಾಲ್ ಪೇಪರ್ ಕೇಸ್ ಬಾರ್ಡ್ ಉಂಟು ಅವ್ರು ಎಷ್ಟು ಬಿತ್ತಿ ಮತ್ತೆ ಅಂಚೆನೆ ಬಾಲ್ಕನಿ ಮೂರು ನಮ್ಮ ಪಗೆಡುದು ಕೂಡ ಇದರ ವ್ಯೂಸ್ ಮಾತ್ರ ಮಸ್ತ್ ಮೂಲ್ತುಂಡು ಇಂಗೆ ರೋಡ್ ತೋಜು ಅಂಚನೆ ಇಂಜಿ ಕಟ್ಟ ಇಂಚಿರಿ ಮೂಲ್ತು ಅಂದ ವ್ಯೂಸ್ ಎಡ್ಡ ಇತ್ತನಿಕ್ಲೆ ರಾತ್ರಿ ನಿಕ್ಲೆ ತೋಜಂದು ಮೂಲ ನಮ್ಮ ಕುಲ್ದು ತುಂಡಲ್ ಕುಲ ಇತ್ತ ತೋಜಿ ರಾತ್ರಿ ತೋಜಿ ಅಂಚ ಕುಲ ಮುಂಚಿದು ನಾ ಕೊರಗಜ್ಜನ ಕಟ್ಟೆ ಅಲ್ಪ ಉಂಡು ಅಜ್ಜನ ಕಟ್ಟೆ ಗಾಡಿದಲ್ಲ ಬರೋದು ಅಂಚ ತಿರ್ತು ಮತ್ತೆ ನನಗೆ ಸಣ್ಣ ಕಾರು ಉಂಡು ಐನಂತೂ ಓಡಿ ಅವತ್ತೆ ಅಲ್ಪ ಅಂಚನೆ ತಿರ್ತುಂಡ ನೆಲ ತೋಜು ಅಂಚನೆ ಅಲ್ಲಿ ಪ್ಯಾಂಟ್ ತೋಜು ಆಂಟಿ ಬಿದ ಇಲ್ದೆ ಇದು ಮುಲ್ಪಾರ್ದು ಆಯ್ ಮಲ್ಪಲಿ ಮಿತ್ತು ಹಾಯ್ ಮಲ್ಪಲೆ ಅಲ್ಲ ಅಡ್ಡ ಬರಲ್ಪ ತೋರಿಸಕ್ಕೆ ಅದು ಅಕ್ಕೊಚ್ಚಿ ಅಲ್ಲೇ ಎಲ್ಲ ಅಮ್ಮನ ಫ್ರೆಂಡ್ ಬರ್ತಿ ಎಂಕಲೆಲ್ಲದ ನಾಯಿ ಬರ್ತಿ ಮುಲ್ಕುಲು ಆ ಫ್ರೆಂಡ್ ಮಾಡ್ಕೊಂಡು ಅಂಚನೆಲ್ಲತ್ತೆ ದೀಪಾವಳಿಗೆ ಮತ್ತೆ ನೀನು ಸೆಟ್ ಮಲ್ದಿನ್ ಜಿಗಿ ಬಿಗಿ ಮತ್ತೆ ಲೈಟಿಂಗ್ ದನು ಅಂದ ಐಟಲ್ ಏನಂತ ಬಾಚಿ ಅವು ಈ ದೀಪಿನ ಅಂಚ ಕಲರ್ ಬರ್ರೆ ಹಾ ನು ತನ್ನತಿಗೆ ಬರ್ತೀನಿ ನೀನು ಯಾನ ಅವ್ರು ಲೈಟ್ ಐಟ್ ಬರ್ಪು ನಿಂದೆ ನೀನು ಅವು ತೂತು ಜನ ಐಟ್ಲ ಕಲರ್ ಉಂಡು ಈ ಅಡೆ ಇಂಚ ಹೋಯ್ನ ಮಾ ನೆಡಲಾಗಿ ಹೋಯ್ನ ಓಕೆ ಅಂದ್ರೆ ಅವ್ರು ಗೂಡು ದೀಪ ತುಲೆ ದೀಪಾವಳಿದ ಅವು ಒನ್ನಿಗೂಡು ದೀಪ ನೀರು ಚಂಡಿ ಅದು ಹೋದು ಕುಂಟು ಪ್ಲಂಬರ್ ಬಂದು ಕುಂಟದ ಅಂತೀನಿ ಉಳ್ದಿ ಹೋಯ್ತು ಬ್ಲಡ್ ಹೆಂಗು ತಿರ್ತು ಜತ್ತು ಅಂದ್ರಲ್ಲ ಕುರು ಮುಂಚಲು ಹೊರಾಣೆ ಬಾತಿರಲಿ ಇಂಚ ಅವಳುಂಡು ಅಲ್ಲೆಲ್ಲ ಚುಜಿಪ್ಪ ಬೊಕ್ಕೆ ನೆರ್ಪಲ್ಲ ನಿನ್ನ ಫ್ರೆಂಡ್ ನಕ್ಲೆ ಪ್ರತಿಯರಪ್ಪ ನೆಲಂಚ ವಿಡಿಯೋ ಮುರಡಿ ಬತ್ತೀರಿ ನಿಡಿ ಊರ್ನಾಡು ನೀರಿ ಅವೆಲ್ಲ ಎಂಕುಲುಂಡತೆ ಇತ್ತ ವಿಡಿಯೋದ ಕಡೆಕ್ ಬೈದ ಮಾತಿರ್ಲ ನಿಕ್ಲಿ ಇಲ್ಲನ್ ತುಯ್ಯರ್ ಏತ್ ಪೊರ್ಲುಂಡು ಪಂಡದು ನಿಕ್ಲು ತೂದಿಪ್ಪರ್ ಅಂಡ ಈ ಇಲ್ಲ ಈತ್ ಪೊರ್ಲಾವುಡಂದ ನಮ್ಮ ಹರ್ಷ ಕನ್ಸ್ಟ್ರಕ್ಷನ್ ಮೊಕ್ಲೆ ಕಾರಣ ದಯಪಂಡ ಅಕ್ಲೆ ಇಡೀ ಇಲ್ಲನ್ ಡಿಸೈನ್ ಮಲ್ತದಿನಿ ಅಕ್ಲೆಗೆ ಕಾಂಟ್ರಾಕ್ಟ್ ಕೊಡ್ದಿತ್ತಿರು ಅಂಚ ಅಕ್ಲೆ ಇಲ್ಲನ್ ಫುಲ್ ಡಿಸೈನ್ ಮಲ್ತದಿನಿ ಮಸ್ತ್ ಶೋಕ್ ಆತನ್ ಮಾತರೆಗೆಲ್ಲ ಖುಷಿ ಆತಂಡ್ ಅಂಚ ಹರ್ಷ ಕನ್ಸ್ಟ್ರಕ್ಷನ್ ಮೊಗಲ್ನ ಕಂಪ್ಲೀಟ್ ಡೀಟೇಲ್ಸ್ ಎಂಗೆಲ್ಲ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವ ನಿಕ್ಲೆಗೆಲ್ಲ ಪೊಸ ಇಲ್ಲ ಕಟ್ಟರೆ ಎತ್ತಂಡ ಅಕ್ಲೇನ್ ಕಾಂಟ್ಯಾಕ್ಟ್ ಮನ್ಪುಲೆ ಪನೊಂದು ಬುಗಿಪು ಕತ್ತ ನಿಗೆ ಅಂಚ ಅದೇ ಬ್ಲಾಗ್ ಮುಗಿತಲ್ಲ ನಿಕ್ಲೆಗೆ ವಿಡಿಯೋ ಇಷ್ಟ ಆದಿಪ್ಪ ಪಂದು ಎನ್ನೊಂದುಲ್ಲ ದಯಪಂಡ ಮಸ್ತ್ ಜನ ಈ ವಿಡಿಯೋ ಇತ್ತೇರು ನಾನು ಎಡಿಟ್ ಮಾಡ್ಬಾರೆ ಬಂಗ ಗೊತ್ತಿಜ್ಜಿ ಅಂಚಾದ್ರೆ ನಿಕ್ಲೆಗೆ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಂತದ್ದು ಕಮೆಂಟ್ ಮಂಪಲೆ ಅಂಚನೆ ನಮ್ಮ ಚಾನೆಲ್ ನಾಯ್ನತ್ ಬೇಕಾ 20,000 ಸಬ್ಸ್ಕ್ರೈಬರ್ ರೀಚ್ ಆಪಲಕ ಮನ್ಪಲೆ ಪನೊಂದು ಮಾತಲೆಗೆಲ್ಲ ವಿಡಿಯೋ ತಿನ್ನಕ್ಕೆ ಸ್ವಲ್ಪ ಥ್ಯಾಂಕ್ ಯು ಬಾಯ್